ಹಾಯ್ ಫ್ರೆಂಡ್ಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಎಂಚೆಲ್ಲಾರು ಮಾತಾರಲ್ಲ ಸೊಕ್ಕೆಲ್ಲಾರು ಬಂದೇನೆ ಇನ್ನೊಂದಿಲ್ಲ ಏರ್ಪುರಿನ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ದಿದ್ದಾರೆ. ಬೇಗಪ್ಪು ಸಬ್ಸ್ಕ್ರೈಬ್ ಮಲ್ಪ್ಲೆ, ಲೈಕ್ ಮಲ್ಪ್ಲೆ, ಶೇರ್ ಮಲ್ಪ್ಲೆ. ಇನಿ ಪೂರ ಅಡಿಗೆ ಪೂರ ತಯಾರು ಮಲ್ತೊಂದು ದಾಯ ಪಂದ್ಯ ಅನ್ಕ್ಲೆ ಬೊಕ್ಕ ಪನ್ಪೆ ಇತ್ತೆ ಶುರು ಕುತ್ಕೊಂಬರ್ತ ಕಿಚನ್ ಏನು ಕೆಲಸ ಕೆಲಸ ಒಂದಿಲ್ಲ ಅದಕ್ಕೆ ಹಾಯ್ ಬಲ್ಲಿ ಹಾಯ್ ಅದಿಗೆ ಇನಿ ರೆಡಿ ಮಲ್ತೊಂದಿಲ್ಲೇರು ಪೂರ ಅಡಿಗೆ ಏನೇ ಚಂದ ನಿಕ್ಲೆಗು ಬೊಕ್ಕ ಸರ್ಪ್ರೈಸ್ ಅಮ್ಮಲ್ಲ ಅಡಿಗೆ ಮಲ್ತಾರೆ ಪೂರ ರೆಡಿ ಮಲ್ತೊಂದಿಲ್ಲೇರು ಇನಿ ಮಾತೆರ್ಲಲ್ಲ ತೆತ್ತಿಗೆ ನಮ್ಮ ಫ್ಯಾಮಿಲಿ ಉಳ್ಳ ಪೂರ ಏರ್ಲಿ ಇಜ್ಜೇರಿದ್ದೆ ಪೂರ ಪೂರ ಜೋಗ ಅಡಿಗೆದ ತಯಾರಾವೊಂದು ಏನೇನ ಸ್ಪೆಷಲ್ ಎಂದು ಚೂರು ತಜಪ್ಪವೆ ಬೊಕ್ಕ ಇನ್ ಏನ ಈತ ಪೂರ ಗಮ್ಮತ್ತುಂಡು ದಾದಪ್ಪ ನಿಕ್ಲೆ ಬೊಕ್ಕನೆ ಗೊತ್ತಾವ ನಂಚ ಅತ್ತಿಗೆ ಪೂರ ರೆಡಿ ಮಂತೊಂದು ಬೇರೆ ಪೂರ ಇನ್ ಯಾರನ್ನ ಅಡಿಗೆ ಅತ್ತಿಗೆ ಎಂಕುಲ್ ಪೂರ ಕಟ್ಟು ಕುಟ್ಟು ನಾನು ಕಟ್ಟು ಮೈನ್ ಕುಕ್ ಎಂಕಲ್ನ ಅತ್ತಿಗೆ ಅಂತ ಆರ್ನ ಚಾನಲ್ಗೆ ವಿಡಿಯೋ ಮಲ್ತೊಂದು ಒಂದೇನೇ ಕತ್ತಿಗೆ ಇರು ಸಾಮಾನು ಮಲ್ಪ ಕಡ್ಲೆ ಮಣ್ಣಲ್ಲಿ ಸುಕ್ಕೋವು ಪೂರ ಮೂಲ ಕೋಸಿಗೆ ಕೊದ್ದೇಲಿ ಪೂರ ಕಟ್ ಮಾಡ್ತೀವಿ ಅತಿಗೆ ಇಂಚ ಮಲ್ತದಿಂದ ಸುಲಭ ಆಗುಂಗೆ ಪೂರ ಕಟ್ ಮಾಡ್ದಿಂದ ಎಣ್ಣೆ ಐಶು ಅಲ್ಲಿ ತೆಲ್ತೊಂದು ಬರ್ತದೆ ಇನಿ ಶೋನಿ ಇನಿ ದಾದ ಗಮ್ಮತ್ 1000 ಸಬ್ಸ್ಕ್ರೈಬರ್ ಕಂಪ್ಲೀಟ್ ಒಟ್ಟಿನೇ ಸ್ವರ ಬರೋದು ಮಾತೆಲ್ಲ ಪಲ್ಲೆದಕ್ಕ 1000 ಸಬ್ಸ್ಕ್ರೈಬರ್ ಕಂಪ್ಲೀಟ್ ಆತನು ಐಕೋಸ್ಕರ ಇನಿ ಒಂಜಿಗೆ ಸಬ್ಸ್ಕ್ರೈಬರ್ ಕಂಪ್ಲೀಟ್ ಆದ ಪಂಡ 1.8 ಮುಟ್ಟ ಆತ ನಿನ್ನ ಸಬ್ಸ್ಕ್ರೈಬರ್ ಐಕೋಸ್ಕರ ಐತಲೆ ಕೂಡ ಅತಿಗೆ ನಾವು ಪೂರ ಸೇರ್ ಪಾರ್ಟಿ ದಿದ್ದೇರು ಒಂದು ಪೂರ ಎನ್ನ ಫುಲ್ ಫ್ಯಾಮಿಲಿ ಹಾಯ್ ಬಲ್ಲೆ ಒಂದು ಪೂರ ಅನ್ನವರು ಇಲ್ಲ ಇಲ್ಲೇರು ಆರ್ ಬೊಕ್ಕ ಬರ್ತೇನೆ ನೋಡು ಅಂಜ ಸಬ್ಸ್ಕ್ರೈಬ್ ಮಾಡ್ತೇನೆ ಲೈಕ್ ಮಾಡ್ತೇವೆ ಶೇರ್ ಮಾಡ್ತೇವೆ ಒಂದು ಇನ್ನು ಏನ 1000 ಸಬ್ಸ್ಕ್ರೈಬ್ ಮಾಡ್ತೆ ಬೊಕ್ಕ ಏನಲ್ಲ ಮಲ್ತದೆ ಪಂಡ 1000 ಸಬ್ಸ್ಕ್ರೈಬರ್ ಕಂಪ್ಲೀಟ್ ಮಾಡ್ದೆ ಪಂಡ ಜಿಯಾನಿಗೆ ಸುರುಕೆ ಅಂತ ಥ್ಯಾಂಕ್ ಯು ಪಂತ ಐತೆ ರೇಟ್ ಜಿಯಾನ್ ನಾ ಕೊಪ್ಪಾಗ ಐಡ್ಲ ತುಂಬ ಥ್ಯಾಂಕ್ ಯು ಪನ್ನೋಡಿತ್ತೇನ ಏನಾನು ಏರ್ಪುರ ಇಷ್ಟ ಮಲ್ತದ ಏರ್ಪುರ ಎಂಕ್ ಸಪೋರ್ಟ್ ಕೊಡ್ತು 1000 ಸಬ್ಸ್ಕ್ರೈಬರ್ ಕಾರಣ ನನಗೆ ಮಾತೇನು ಥ್ಯಾಂಕ್ ಯು ಪಂತೆ ದಯಪಂಡ ನಿಖಲಿತ್ತು ನೆಟ್ಟಿನಿ ನಾನು 1000 ಆಯ್ನ ಬೇಗ ಕಂಪ್ಲೀಟ್ ಮಲ್ತೆ ಅವತ್ತಂದೆ 4000 ವಾಚಿಂಗ್ ಅವರ್ಲ ಕಂಪ್ಲೀಟ್ ಮಲ್ತದೆ ಇನ್ನು ನಿಕ್ಲನ ಎದುರು ಮಸ್ತ್ ಖುಷಿ ಇಟ್ಟು ಪನ್ನೊಂದಲ್ಲೇ 1000 ಸಬ್ಸ್ಕ್ರೈಬರ್ ಕಂಪ್ಲೀಟ್ ಅಂತ ಬಂದೆ ಅದಿಗೆ ಅಲ್ಲೇ ಹಾಯ್ ವಲ್ಲೆ ವಿಡಿಯೋ ಎಂಚ ಆಪುಂಡು ಬೊಕ 1000 ಸಬ್ಸ್ಕ್ರೈಬರ್ ಆಯ್ನೆ ಕೈನ ಪನ್ನೊಂದಿಲ್ಲ ಥ್ಯಾಂಕ್ ಯು ಅರೆ ಅದಿಗೆ 1000 ಸಬ್ಸ್ಕ್ರೈಬ್ ನಿಕ್ಕಲೇ ಮಾತಾಡಿಲ್ಲ ಥ್ಯಾಂಕ್ ಯು ಬಂತ ನನ್ನ ನಿಕ್ಕಲು ಸಪೋರ್ಟ್ ಮಾಡ್ಕೊಳ್ಳಿ ಅಲ್ಲಿ ಒಂದೇ ನಕ್ಕ ಹಾಯ್ ವಲ್ಲೆ ಎಂಗ್ಲೆನ ಚಿನ್ನಿ ಮಾಮೂಲು ಒಂದೇ ಮಲ್ಲ ಅತ್ತ
ಐಶ್ವರ್ಯ ಶೋನಲ್ಲ ಹಾಯ್ ಬನ್ನಿ ಮರ್ಮಲೆ ಒಂದು ಮಲ್ಲಣ್ಣೆ ಒಂದು ಎಲ್ಲ ಒಂದು ಜಯನ್ನ ಒಬ್ಬ ಈರೇನ ಬಂದ್ ಬಾರಿ ಒಂದು ಸಬ್ಸ್ಕ್ರೈಬರ್ ಥ್ಯಾಂಕ್ ಯು ಅಲ್ಲೇ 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 ಸಬ್ಸ್ಕ್ರೈಬ್ ಮಾಡ್ತೀನಿ ಈಗ ಮಾತಾಡಿಲ್ಲ ನಿಯನ್ ಹಾಯ್ ಬಲ್ಲ ನಾನೇನು ನೆಕ್ಸ್ಟ್ ಬೊಕ್ಕ ತಿಕ್ಬನಿಗಿಲೆ ಮಾತ Congratulations. Bas. Congratulations. Babu boleh? Boleh babu? ए स्ट्रॉबेरी तिनपाले मामी तिनपाले स्ट्रॉबेरी चिकमा बोले चिकमा तिनपाले जियान तिनपाले अम्मा के तिनपाले मामी पूरा ಹೊಟ್ಟು नहीं बनता पूरा कंटिन्यू पूरा दिन रहे इधर देखो सपोर्ट इच्छा 100 सब्सक्राइबर रीचारे सपोर्ट ಇತ್ತೆ ಕೇಕ್ ಕಟ್ಟಿಂಗ್ ಪೂರ ಅದು ಫ್ಯಾಮಿಲಿ ಪೂರ ಸೇರ್ದು ಫೋಟೋ ಪೂರ ದೆತ್ತೊಂದುಲ್ಲ ಏನೆಲ್ಲ ಫಂಕ್ಷನ್ ಮುಗ್ಯೋಡು ಅಂಡ ಫೋಟೋತ್ತ ಪ್ರೋಗ್ರಾಮ್ ಮುಗ್ಯೋಡು ಐದು ಬಕ್ಕನೆ ಫಂಕ್ಷನ್ ಮುಗ್ಗಿನಿಂದ ಪನ್ನೊಲಿ ಪೂರ ಜನ ಸೇರ್ದು ಫೋಟೋ ಪೂರ ದೆಪ್ಪುಂಡು ಪಂಡ ಮಸ್ತ್ ಖುಷಿಲ ಆಪುಂಡು ಅದು ನಮಕೊಂದು ಪೂರ ನೆನಪಿಪ್ಪುಂಡು ಏಪೋಗುಲ
ಇತ್ತೆ ಚಿನ್ನ ಅನ್ಪತ್ತೊಂದುಲ ಒಂಜಿ ಫೋಟೋ ತೆಪ್ಪುಗ ಪಂದ್ ಬಾರಿ ಬಂಗೋಗ ಒಂಜಿ ತೆಲುಕೆಲ ಬರ್ತದೆ ಜಿಯಾನಗ ದಾದನ ಮೂಡಿತ್ತಿಜೆ ಅಂಚದಾಯಿ ಬರೊಂದಿತ್ತಿಜೆ ಕೇಕ್ ಕಟ್ ಮಲ್ಪರನೆ ಒಂಜಿ ಬಂಗೋ ಬತ್ತದಾಯಿ ಉಂತುದುನು ಅಲ್ಪ ಅಲ್ಪ ಹೋದು ಜೆಪ್ಪುನು ಪೂರ ಮಲ್ತೊಂದಿತ್ತೆ ಒಂದು ಪೂರ ಖುಷಿಕ್ ಕಾರಣ ನಿಖುಲು ಮೋಕೆ ಆಶೀರ್ವಾದ ಮಲ್ತನೆಡ್ಡ ಎಂಕ್ ಇನ್ನು ಈ ಖುಷಿ ತಿಕ್ಕಂಡು ಪಂದ್ಯಾನ್ ಪನ್ಪೆ ನಿಕ್ಲೇನು ಸಬ್ಸ್ಕ್ರೈಬರ್ ಪನ್ಪುನಿರ್ಲೇನು ಎನ್ನ ಮಲ್ಲ ಫ್ಯಾಮಿಲಿ ಪಂದ್ ಪನ್ಪೇನು ನಿಕ್ಲೆಗ್ಲ ಈ ವಿಡಿಯೋ ತೂದು ಖುಷಿ ಆಗಿತ್ತು ಪಂದ್ಯಾನ್ ಎನ್ನುವೆ ನಿಕ್ಲೆಗೆ ಅನ್ ಗಡಿ ಥ್ಯಾಂಕ್ ಯು ಪನ್ಪೆ ಪಂದ್ ಬೇಜಾರು ಮಲ್ಪೋರ್ಚಿ ಎಂಕ್ ಥ್ಯಾಂಕ್ ಯುರ್ದು ಮಲ್ಲ ದಾಲ ಪನ್ರ ಗೊತ್ತಾ ಒಂದಿಜ್ಜೆ ಇಕ್ಕೋಸ್ಕರ ಥ್ಯಾಂಕ್ ಯು ಪನ್ಪೆ ನಿಖಿಲ್ ಪೂರ ಸಪೋರ್ಟ್ ಮಲ್ತನಕ್ಕೆ ನೀನು ಈತ್ ಖುಷಿ ಟಿಪ್ಪರ ಸಾಧ್ಯ ಅಂಡ್ ಒಂದು ಪೂರ ಮಧ್ಯಾಹ್ನದ ಅಡಿಗೆ ಎಂಕ್ಲೆಗ್ ವನಸ್ಸಿಗೆ ತಯಾರಾತಂಡು ಫೋಟೋತ್ತ ಪೂರ ಅವರ ಆಂಡ್ ಬಂದು ವನಸ್ಸಿಗೆ ಕುಲ್ಯ ಆ ಫೋಟೋ ಬೊಕ ವೀಡಿಯೋಸ್ ಉಲ್ಲ ನಾನಲ್ಲ ಯಾನ್ ಲಾಸ್ಟ್ ಪಾಡುವೆ ಕಡ್ಲೆ ಮನೊಲಿ ಬೊಕ್ಕ ಬೆಂಡೆಕಾಯಿ ಪೂರ ಇತ್ತಂಡು ಒಂದು ಬೀನ್ಸ್ ಒಂದು ಸಾಂಬಾರು ಕೋರಿ ಪೂರ ಇತ್ತಂಡು ಮಸ್ತ್ ಬಗ್ಗೆ ಕಚ್ಪುಲ ಮಲ್ತಿತ್ತೇರುಂದ ಅತಿಗೆನ ಪೂರ ಪ್ಲ್ಯಾನ್ ಅತ್ತೆ ಅಂಚ ಬೊಕ್ಕ ಈ ಮುಖಾಂತರ ಏನು ಮಿಕ್ಲೆಗೆ ಏತು ಥ್ಯಾಂಕ್ ಯು ಪನ್ಪೆ ಅಂಚೆ ನನ್ನ ಫ್ಯಾಮಿಲಿಗೆಲ್ಲ ಥ್ಯಾಂಕ್ ಯು ಪನ್ಪೆ ಎನ್ನ ಊರ್ದ ಫ್ಯಾಮಿಲಿಗೆ ಬೊಕ್ಕ ಅತಿಗೆ ನಕ್ಲೆ ಪೂರ ಏನು ಥ್ಯಾಂಕ್ ಯು ಪನ್ಪೆ ಜಿಯನ್ನ ಪೊಪ್ಪಾಗ್ಲ ಥ್ಯಾಂಕ್ ಯು ಪನ್ನೋಡು ಆರು ಸಪೋರ್ಟ್ ಮಲ್ತನೆಕ್ಕೆ ಎಂಕಿ ಯೂಟ್ಯೂಬ್ ಮಲ್ಪರ ಸಾಧ್ಯ ಆಂಡ್ ಆರು ಪರ್ಮಿಷನ್ ಕೊರ್ನೀಟ ಹತ್ರ ಅಂಚ ಅರೆಗ್ಲ ಯಾನ್ ಥ್ಯಾಂಕ್ ಯು ಪನ್ಪೆ ಜಿಯಾನೆಗ್ಲ ಥ್ಯಾಂಕ್ ಯು ಪನ್ಪೆ ಮಸ್ತ್ ಖುಷಿ ಆಪುಂಡು ಇಂಚ ಪೂರ ನಮ್ಮ ಫ್ಯಾಮಿಲಿ ಪೂರ ಸೇರಿದು ಏಯ್ನಲ ಎಲ್ಲಿಯ ಫಂಕ್ಷನ್ ಖುಷಿ ಇಟ್ಟು ಮಲ್ಪತ್ತೆ ಐತಾತು ಖುಷಿ ಓಲೆ ಪೂಜಿ ಯಾನ ದೇವಡೆ ಈತೆ ಪನ್ಪುನಿ ಇಂಚೆನೆ ಎಂಕ್ಲೆನ ಫ್ಯಾಮಿಲಿ ಏಪಲ ಖುಷಿ ಇಟ್ಟು ದೀಲೆ ಪಂದಿಕೆನ್ನು ಎಂಗುಲ್ ಬೊಕ್ಕ ಅತಿಗೆ ನಕ್ಕಲು ಬೊಕ್ಕ ಮರ್ಮಲಾರ್ಲು ಪಂದ್ ಅಂಚೆ ಇಪ್ಪುಜಿ ಎಂಕ್ಲೆ ಮಾತ ಫ್ರೆಂಡ್ಸ್ ನಕ್ಲೆ ಲೆಕ್ಕನ ಇಪ್ಪುನು ಅಂಚೆ ಎಂಕ್ಲೆ ಖುಷಿ ಆಪುಂಡು ಊರುಡ್ಲ ಆತ ಎಂಕ್ಲೆ ಊರ್ದ ವೀಡಿಯೋ ಉಡ್ಲ ತೂತಾರೆ ಎನ್ನ ಅಮ್ಮನ ಫ್ಯಾಮಿಲಿ ಪಪ್ಪನ ಫ್ಯಾಮಿಲಿ ಪೂರ ಫ್ರೆಂಡ್ಸ್ ನಕ್ಲೆ ಕನೆ ಎಂಕ್ಲೆ ಇಪ್ಪುನಿ ಏಪಲ ಅಕಲ್ಲ ಖುಷಿ ಇಟ್ಟು ವಿಡಿಯೋ ಪೂರ ಬರ್ತೀರಿ ಮಸ್ತ್ ಖುಷಿ ಆಪುಂಡು ಅಕಲೆಲ್ಲ ಯಾನು ಮಿಸ್ ಮಾಡ್ತನ್ವೆ ಎನ್ನ ಊರ್ದ ಪೂರ ಫ್ಯಾಮಿಲಿ ಎಲ್ಲ ಅಕಲ್ಲ ಪಂಡ ಅಕ್ಲೆಗ್ ಬರ್ರ ಆಪುಜಾತ ಇಕ್ಕೋಸ್ಕರ ಎಂಕ್ಲೆ ಮಲ್ಪೋಡ ಅಂಡೆ ಅಕಲ್ಲ ಒಟ್ಟಿಗೆ ಇತ್ತಿಂದ ಬುಕ್ಕಲಾತು ಖುಷಿ ಆಯ್ತು ಒಂದು ಮಲ್ಲ ಫಂಕ್ಷನ್ದಲ್ಲೇ ಕನೆ ಆದಿತ್ತು ಎನ್ನ ಅಮ್ಮ ಪಪ್ಪಗಂತೂ ಮಸ್ತ್ ಖುಷಿ ಆಯ್ತು 1,000 ಸಬ್ಸ್ಕ್ರೈಬರ್ ಆಂಡು ಪಂದು ಎಂಕ್ಲೆನ ಪೂರ ವನಸ್ಸಿಗೆ ರೆಡಿ ಆವೊಂದುಂಡು ಪೂರ ಜನ ಕುಲೊಂದು ವನಸ್ಸಿಗೆ ಸ್ವಲ್ಪ ಎಂಕ್ಲೆ ನಮ್ಮನ್ನ ಊರ್ದ ಸ್ಟೈಲ್ ಡೈರೆಕ್ಟ್ ಊರ್ದ ಸ್ಟೈಲ್ದಲ್ಲಿ ಕನೆ ಪೂರ ಅಡಿಗೆ ಪೂರ ಮಲ್ತುದುಂಡು ವೆಜ್ ನಾನ್ ವೆಜ್ ಪೂರ ಪಂದ್ ಮಾತೆರ್ಲ ಒಟ್ಟಿಗೆ ಕೊಲ್ದೇರು ಎಂಕುಲೊಂಜಿ ಅತಿಗೆ ಯಾನ ಅಕ್ಕನ ಕಲ್ತು ನನ್ನ ಕೊಲ್ಲೋಡು ಎಂಕ್ಲೇಗೆ ಅತಿಗೆ ಇಷ್ಟ ಆಯ್ತು ಇರೆಟ್ ಬಾಲಸನ್ ಪಂಡ ಆಶು ಎಂಚ ಆಪುಂಡು ಇರೆಟ್ ವನಸ್ ಮಲ್ತುದು ಫಸ್ಟ್ ಟೈಮ್ ಊರುಡು ಮಲ್ದಾತ ಆನಿಯವರ ಮಲ್ತಿತ್ತ ಮತ್ತುಲ ಎಡ್ಡವನತ ಟೇಸ್ಟ್ ಐಶುಗು ಎಂಚಾಪು ಐಶುನ ಡ್ರೆಸ್ ಶೋಕೊಂಡು ಒಂದು ಪೊಲ್ಲಾದನಿಗೆ ಅತಿಗೆ ಸೀರೆ ಇಡತ್ತೆ ಅತಿಗೆ ಒಂದು ಪೊಲ್ಲಾದನ ಗೊತ್ತಾಪುಜಿ ಮಾತ್ರ ಶೋಕ್ ಪೊಲ್ಲದೇರು ಪ್ಲಾನ್ ಪೂರ ಅತಿಗೆ ಡ್ರೆಸ್ ಕಡ್ಲೆ ಬೇಳೆ ಪಾಯಸ ಯಾನ್ ಕುಡೊಂಜಿ ಥ್ಯಾಂಕ್ ಯು ಪನ್ಪುನ ಮದತ್ತ ಏರಿಯ ಪಂಡವ ಎನ್ನ ಮೆಗ್ಗಿನಕ್ಕಲ್ ಅಕಲ್ ಮೆಗ್ಗಿನಕ್ಕಲ್ ಪನ್ಪುನ ಇರ್ಲಕ್ಕಲ್ ಎನ್ನ ಫ್ರೆಂಡ್ಸ್ ನಕ್ಕಲ್ ದಯಪಂಡ ಎನ್ನ ಪ್ರತಿ ಒಂಜಿ ವೀಡಿಯೋಗುಲ ಯಾನ್ ಎಡಿಟ್ ಪೂರ ಮಲ್ಪುನಾಗ ಸರಿಯಾಂಡ ಇಜ್ಜ ಪಂದಕ್ಕೆ ಏನು ಶುರು ಅಕ್ಲೆಗ್ ಯಾನ್ ವೀಡಿಯೋ ಚೆಕ್ ಮಲ್ಪಲೆ ತೂಲೆ ಪಂದ್ ಟಾರ್ಚರ್ ಕೊಟ್ಟು ಬಿಡ್ತಾನೆ ಅಕ್ಲೆಗ್ ಆ ವೀಡಿಯೋ ಪಾಡ್ದು ಫಸ್ಟ್ ಟೈಮ್ ತೂಲೆ ಪಂದ್ ದಯಪಂಡ ಹಿಂಗೆ ಗೊತ್ತಿಪ್ಪು ಜೊತೆ ಹೋಗ ಪಾಡ್ದು ಬಿಟ್ಟ ಇದಕ್ಕೋಸ್ಕರ ಅಕ್ಲೆಗ್ಲೆ ಹಂಗೆ ಕೂಡ ಥ್ಯಾಂಕ್ ಯು ಪನ್ನೊಂದುಲ್ಲೆ ಎಂಕಲ್ನ ವನಸ್ ಪೂರ ಅಂಡ್ ರಡ್ಡ್ ಮಾಮಿಯರ್ಲು ರಡ್ಡ್ ಮರ್ಮಲ್ಲೆರ್ಲು ಪೂರ ಫಿತ್ ಬತ್ತೆ ಅಂಕುಲು ರಡ್ಡ್ ಕಿನ್ನಿಲೆ ತೊಂದು ಅಂತ ಜೀರ್ಣ ಆಡು ಬಂದು ಮಸ್ತ್ ಶೋಕಿತ್ತು ಮನಸ್ಸು ಅತಿಗೆನೆ ಮಲ್ದೇನೆ
ಆತು ಅಡಿಗೆ ಎಲ್ಲ ಅತಿಗೇನೆ ಮಲ್ದೇನೆ ಇಂಕ ಒಂಚೂರು ಚೂರು ಹೆಲ್ಪ್ ಮಾಡ್ದೇನೆ ಮಾತ್ರ ಮಸ್ತ್ ಶೋಕ್ ಮಾಡ್ತಿದ್ದೇನೆ ಅಂಚ ಫೋಟೋ ತೆಪ್ಪಾರ ಬಂದು ಬರ್ತಂತೆ बोल प्रतिभा नहीं दे नहीं ये पीरा वो नी नाइट उंडे उसका हाइट ज्यादा है उससे भी पीछे अम्मा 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 आपके पीछे आपके आप आगे इसको आगे रखो हाँ आगे बढ़ो हाँ ಇನ್ನಿತ ವಿಡಿಯೋ ನಿಕ್ಲು ತೀಯಾರೆ ನಿಕ್ಲೆಲ್ಲ ಖುಷಿ ಆದಿತ್ತು ಪಂದ್ಯಾನ ಎನ್ನುವೆ ಒಂದು ವೇಳೆ ಇಷ್ಟ ಆಂಡ ಲೈಕ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ನೆಕ್ಸ್ಟ್ ದ ವಿಡಿಯೋ ನಮ್ಮ ತಿಕ್ಕ ನಿಕ್ಲ ಸಪೋರ್ಟ್ ಏಪಲ ಇಪ್ಪಡು ಪಂದ್ಯಾನ ರಿಕ್ವೆಸ್ಟ್ ಮಲ್ತೊಂದು ಇನ್ನಿತ ವಿಡಿಯೋನ ಇಡೆಗೆ ಏನು ಮಲ್ತೊಂದುಲ್ಲೆ ಮಾತೇರೆಗ್ಲ ಕುಡೋರ ಥ್ಯಾಂಕ್ ಯು ಪನೊಂದು ಬೊಕ್ಕ ಮಾತೇರೆಗ್ಲ ಬಾಯ್ ಬಾಯ್.